ಅಬ್ಬಾ ದೇವೆರನೆ, ಈ ಸುಶೀಲಕ್ಕನಡೆ ಬನ್ನಗ ಬಚ್ಚಿ ಬಚ್ಚಿದ ಪೋಂಡು. ಪನ್ಲೆಕ್ಕ ಸುಶೀಲಕ್ಕ ದಾನೆ ಬಾರಿ ಪೊರ್ಲಾತರ್, ಪಾಶ್ ಆತಾರ ಮಾರ್ರೆ ಇರು. ಹೌದಾಲಿಜ್ಜಿಯೇ, ಮುರಣಿ ಮಗಲು ದುಬೈಡ್ದು ಬನ್ನವಲ್ಲ, ಪೊಸತ್ ಡ್ರೆಸ್ ಕೊಣತಲೆ. ಅಂಚ ಅಲ್ಲಿಗೆ ದಾಯಿ ಬೇಜಾರಾಪುನ ಬಂದು ಪಾಡೊಂದಿನಿ. ಚಳಿಕ್ ಮಾತ್ರ ಬಾರಿ ಎಡ್ಡೆ ಆಪುಂಡು. ಆಂಡ ಸಿಕ್ಕಿಕೊಂಚೂರು ಕಿರಿಕಿರಿ. ಆಂಡಲ ಅಲು ವಾ ತಾಸೆಡ್ ಕೊನತ್ತಿನತ್ತ, ದಾಯಿ ಬೇಜಾರಾಪುನ ಅಂಚ ಪಾಡೊಂದಿನ. ಆ ಅಂಚ ಮಾತ ಕತೆ ಆತ. ಬೊಕ್ಕ ದಾನೆ ಮಗಲು ಬಾರಿ ಅರ್ಜೆಂಟೆಡ್ ಬೈದಿನ ದುಬೈಡ್ದು? ತಲ ವಿಶೇಷ ಮೆನಿ ಉಂಡ ಇಂಚ? ದಾಲೆಜ್ಜಿಯೇ, ಅಲ್ನ ದುಂಬುದ ಶಾಲೆಡ್ ದೈತನ ಕಾರ್ಯಕ್ರಮ ಉಂಡಿಗೆ. ಅಂಚೊಂಬಲೇನ ಭಾಷಣ ಮನ್ಪರ್ಲೆತ್ತದನ. ಬುಕ್ಕ ದಾದ ಗೊತ್ತುಂಡ, ಉಂಬಲು ಬತ್ತ ಚಿಂಡ ಕಾರ್ಯಕ್ರಮ ಆಪುನನೇ ಇಜ್ಜಿ ಬಂಡಿರ ಮಾಸ್ಟ್ರ್. ಅಂಚ ದಾಯ ಬೇಜಾರಾಪುನ ಬಂಡಿದ ಪಾರಂದೇ ಬತ್ತದಲ್ಲ ಪಾಪ. ಓಯ್, ಪಾಡ್ದು ಬರ್ಪುನ ಸ್ಪೀಡ್ಗ್ ಕಲ್ಲು ಮಿನಿದ ಆಗದಿಂಡ ಇಂಚ? ಸತ್ಯ ಪನ್ನ, ಪಾರೊಂದು ಬತ್ತಿನ ಪಂಡ ಅಮಸ್ಸರಡು ಬತ್ತಿನ ಅಂದ್ ಪನ್ನ. ಬೊಕ್ಕ ದಾದ ಗೊತ್ತುಂಡ, ಆಲ್ನ ಫ್ಲೈಟ್ ದಾದ ಸುಶೀಲಕ್ಕ, ಇತ್ತ ಮಗಳ್ದ ಫ್ಲೈಟ್ ಲ ಉಂಡ? ಶಾಲೆಲ ಅಲ್ನವೇ, ಫ್ಲೈಟ್ ಲ ಅಲ್ನವೇ, ಪೂರಲ ಅಲ್ನವೇನಾ? ಈರೊಂಜ ಆವಂದು ವಸಂತಿಕ್ಕ, ದಾಯ್ತ ಪಂಡಲ ಇಟ್ಟು ತಪ್ಪೇ ನಾಡ್ಬರ್ರಿ. ಓ ದೇವೆರೆ, ಎಂಕಿರಿಡ ಪಾತೆರೊಂದು ಪಾತೆರೊಂದು ಮರತ್ತೆ ಪೋತುನ. ಮಗಲು ಪಾಯಸ ಮಲ್ಪರ ಪಂದಿತ್ತಲು. ಇತ್ತ ಮಲ್ತ ಜಿಂಡಾಲೆಗೆ ಬೇಜಾರಾವಂದ? ನಮ್ಮ ಎಲ್ಲ ಪಾತೆರ್ಗ ಅಂದ ಎಲ್ಲ ಬೆಲೆ ಇರು. ಸರಿ ಸುಶೀಲಕ್ಕ, ಇರು ಪಾಯಸ ಅನ್ಪ್ಲೆ. ಮಗಲು ದುಬೈಗ್ ಬಾರ ದುಂಬು ಅಲೆನಂತ ತೋರ ಅನ್ಪುಲೆ. ಇಜ್ಜಿಂಡ ಫ್ಲೈಟ್ ಪೋನಗ ರಾದು ಪಾಯಲ್ಡ ಬಂಗಾತೆ ನಮಕ್ಕೆ.